ಎಂಚೋಲ್ಲರ್ ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್ ಬಕದಾನಿಗೆ ಬಲೆ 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 ಬಲೆ. What happen? ಬೆಚ್ಚ ಬೆಚ್ಚ ಹಪ್ಪಳ ಕಾಯ್ತದ ತಿಂದು ಮನಿ ಪಂದ ಕಾಸಾಯ್ಬಕ ಜನಕ್ಕೂ ಚೇಂಜ್ ಆಗ್ತಾರೆ ಪನ್ಪೆರ್. ಬಟ್ ಎರಡು ಮೋರೆದ್ದು ಓಕೆ ಪನ್ಪೆರ್, ತೊಂದರೆ ಇಜ್ಜಿ. ಎಲ್ಲನೇ ಪತ್ತೊಂಪುಂಡು ಆತ್. ಹಾಯ್ ಮಾತರೆಗ್ಲ ನಮಸ್ತೆ, ಎಂಚೋಲ್ಲರ್? ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್. ಬಕದಾನಿಗೆ ವಿಶೇಷ ಪೂರ ಇನಿತದಲ್ಲ ವಿಶೇಷ ಇತ್ತುಂಡ ಕಮೆಂಟ್ ಮಲ್ಪುಲೆ. ಎನ್ನ ಪಿರವುಡು ಗಿಡ ಉಂಡತೆ, ಅವು ತೂದು ಎನ್ನ ವಿನೀಶ್ ಪನೊಂದಿತ್ತೆ, ಅಮ್ಮ ಐತ ಮಿನಿ ಮರ್ದು ಮಲ್ಪೊಡ್ಚಿ, ಅವು ಕೈಪೆ ಉಂಡು ಬಂದು. ಎನ್ನ ಮಗಕ್ ಏನ್ ಪನ್ಪಿನಿ, ಅಣ್ಣಡ ಅವು ಕಿರತ ಕಡ್ಡಿ ಕಂಡ್ರೆ ಮಾಡು, ಬೊಡ್ಚಿ ಬೊಡ್ಚಿ, ಐತ ಒಂಜಿ ಐತ ಒಂಜಿ ಕಷಾಯ ಬೊಡ್ಚಿ ಮಮ್ಮೆ ಎಂಕ್, ಐತ ಒಂಜಿ ಕಷಾಯ ಎಂಕ್ ಬೊಡ್ಚಿ ಪನ್ಪೆ. ಸೊ ಇಸ್ರೇಲ್ ಮರು ಭೂಮಿದ ಲೆಕ್ಕ ಇಪ್ಪುಂಡು ಪನ್ಪೆರದೆ. ತುಲೆ ಏತ್ ಲೈಕ್ ಗ್ರೀನರೀಸ್ ಪೂರ ಉಂಡು ಬಂದು. Thank you. ಪಾಪ ಗಾಡಿದ ಏನನ್ ತೂದು ಉಂತಾಯ ತುಯರ ಪಾಪ ಅತೆ ಏತ್ ಪಾಪ ದಕ್ಕಲ್ ಮುಲ್ತುಲೆ. ಒಂಜಿ ಸರ್ಕಲ್ ಮಲ್ದೆರ್. ಆ ಸರ್ಕಲ್ ಏತ್ ಶೋಕು ಆ ಬೊರ್ಗಲ್ಲು ಬರ್ಪುಂಡಾತೆ. ಬೊರ್ಗಲ್ಲುದ ಲೆಕ್ಕ ಪಾಡ್ದು ಐಟ್ ಶೋಕ್ ಮಲ್ತು ಪೂತ ನಡ್ತಿರ್ತುಲೆ. ಬೊಕ್ಕ ಅವು ಮಲ್ಲ ಮರ ಉಂಡಾತೆ, ಮಲ್ಲ ಮಲ್ಲ ಫುಲ್ ಮರ ನಡ್ತಿರತ್ತೆ. ಅವು ಆಲಿವ್ಸ್ the ಮರ, ಆಲಿವ್ಸ್ ಬರ್ಪುಂಡಾತೆ ಐತ ಮರ. ಸೊ ಯಾನ್ ಇಂಚಿ ಬೈದಿತ್ತೆ. ಸೊ ಅಂಚ ಇಂಚಿದ ಇನಿ ವಿಡಿಯೋ ಮಲ್ಪುಗ ಪಂದ್. ಮೂಲು ದೆಂಬುಗು ತಿರ್ಗರೆಗ್ ಬಾರಿ ಶೋಕು. ದಾಯ ಗೊತ್ತುಂಡೆ? ಒಲ್ಪ ಪೋಂಡಲ ಮರ. ಓಲೇ ತೂಲೆ ನಿಕ್ಕಲ್ ತೂಲೆ, ಫುಲ್ಲು ರೋಡ್ ಸೈಡ್ ಫುಲ್ ಮರ ನಡ್ದಿಪ್ಪೇರು. ಅಂಚ ಮೂಲು ದೆಂಬು ಪಂದ್ ಜಾತ್ ಹೀಟ್ ದೆಂಬು ಪಂದಲ ಗೊತ್ತಾಪುಜಿ ನಮಕ್. ಅಂಚ ದೆಂಬುಗ್ಲ ಏತ್ಲ ನಡತೊಂದು ಪೂರ ಪೋವೊಲಿ, ಖುಷಿ ಆಪುಂಡು ದೆಂಬುಗು ನಡತೊಂದು ಪೂರ ಪೋವರೆಗ್. ಅವ್ರು ಬಿಲ್ಡಿಂಗ್ ಒಂಜಿ ಬಾರಿ ಮಲ್ಲ ಕಟ್ಟೊಂದುಲ್ಲೆರ್ ಮರ. ಯಾನ್ ಐಟೆ ಒಂಜಿ ಬುಕ್ ಮಲ್ದೆ. ಇಸ್ರೇಲ್ಡ್ ನಮಕ್ ಒಂಜಿನ ಅರ್ಧ ದಾಂಡ ದಾಲ ಪಂಡ ನಮಕ್ ಸ್ವಂತ ದಾಲ ದೆತ್ತೊಂಡ್ರೆಜ್ಜಿ, ಸ್ವಂತ ದಾಲ ಬಿಸ್ನೆಸ್ ಪಾಡ್ರೆಜ್ಜಿ ಮುಲ್ಪ. ಆ್ಯಕ್ಚುಲಿ ಮೂಲು ಬಿಸ್ನೆಸ್ ಮಿನಿ ಪಾಡ್ರಿಗಿತ್ತುಂಡ ಫ್ರೆಂಡ್ಸ್. ಯಾನ್ ಎನ್ನ ರೂಮ್ಮೇಟ್ಸ್ ಮೂಜಿ ಜನ ಉಲ್ಲಾರ, ಎಂಕಲ್ ಸೇರ್ದು ಅವೇ ಯಾನ್ ಏಪಲ ನಿಕಲೆ ತೋಜವೆತ ಶೂಕ್ ಮಹಾನಿ ಹೌದಾ ಬಂದ ಅವಳು ಗೋಳಿ ಬಜೆ ಪೋಡಿ ಭಾಳ ಮಲ್ದೊಲಿ. ಬಟ್ ಏನ ಗೊತ್ತುಂಡೆ, ಮೂಲು ಎಂಕಲ್ ದಾದಾಂಡ್ಲ ಬಿಸ್ನೆಸ್ ದಾಲ ಮಲ್ತುಂಡ ಎಂಕಲೆನ್ ಸೀದಾ ಇಂಡಿಯಾಗ್ ಪ್ಯಾಕ್ ಮಲ್ಪುವೆರ್. ಓ ಚಳಿಯೇ. ಟೊಪ್ಪಿ ಕನದೆ, ಟೊಪ್ಪಿ ಪಾಡ್ಬಿತ್ತೆ. ಓ ಎಂದ ಒಂದು ಗಾಳಿ ಏನನೇ ಪತ್ತೊಂಪೋಪುಂಡು, ಏನನೇ ಪತ್ತೊಂಪೋಪುಂಡು. ಆತ್ ಗಾಳಿ ಅಲ್ಪ. ಪಾರ್ವತದ ಈ ಸೈಡ್ ಹೊತ್ತು ವಿಡಿಯೋ ಮಲ್ತೊಂದುಲ್ಲೆ. ಅವು ಎಂಚಿನ ಗೊತ್ತುಂಡು, ಮೂಲು ಇಸ್ರೇಲ್ಡ್ ಒಂಜಿ 100 ಕಿಲೋ 100 ಮೀಟರ್ದ ಅಲ್ಪ ಗಾಳಿ ಇಪ್ಪುಂಡು, ಬೊಕ್ಕೊಂಜಿ ಸೈಡ್ ಗಾಳಿ ಇಪ್ಪುಜಿ. ಕೂಡ ಗಾಳಿ ಸ್ಟಾರ್ಟ್ ಆಂಡ್. ಹೋಯ್, ಯಾನ್ ಊರುಡಿಪ್ಪನಗ ಇಂಚ ಮೋಡ ಡಾರ್ಕ್ ಇಪ್ಪುಂಡಾತೆ, ಕತ್ತಲೆ ಕತ್ತಲೆ ಪಾಡ್ದಿಪ್ಪುಂಡು, ಡಾರ್ಕ್ ಇಪ್ಪುಂಡತೆ. ಅದಗ ಬೆಚ್ಚ ಬೆಚ್ಚ ಹಪ್ಪಳ ಕಾಯ್ತದ ತಿಂದು ಮನಿ ಪಂದ ಟಿವಿದ ಎದುರುಡು ಮನಿ ಪಂದ ಜತ್ತೊಂದಿತ್ತೀನಿ. ಊರುಡು ಅಂಚೆನತೆ. ಆತ್ ಕಾಂಡಿಡ್ದು ಬಯ್ಯ ಮಗ ಬರ್ಸ ಬತ್ತುಂಡ ಏರ್ ಬೊಕ್ಕ ಒಲ್ಲ ಪಿದಾಯಿ ಪೋವರೆಗ್ ಆಪುಜಿ ಅತ್ತೆ. ಅಂಚ ಇಲ್ಲಡ ಅಂಚ ಮಲ್ತೊಂದಿತ್ತೀನಿ ಊರುಡಿಪ್ಪನಗ. ಮೂಲು ಏತ್ ಬರ್ಸ ಬರಡು, ಏತ್ ಚಳಿ ಬರಡು, ಎಂಚಿನನೇ ಆವಡ್, ಮೂಲು ಬೇನೋಡು. ದೇವಂಡ ಊರು ಬುಡ್ದು ಬೈದಿನಿ ಬೆನರೆಗತೆ. ಸೊ ಅಂಚ ಬೇನೋಡು. ಎನ್ನಡ್ದಲ ಕೆಲವೊಂಜಿ ಫ್ರೆಂಡ್ಸ್ ಪೂರ ದೂರ ಆತೆರ್, ಬೇಜಾರಾಪುಂಡು ಪಂಡ್ರೆಗ್. ದಯಗ್ ಪಂಡ ಆ್ಯಕ್ಚುಲಿ ಯಾನ್ ದೂರ ಮಲ್ದಿಜಿ. ಊರುಡು ಮಸ್ತ್ ಕ್ಲೋಸ್ ಇತ್ತಿನ ಫ್ರೆಂಡ್ಸ್ ಒಂಜಿ ರೌಂಡು ಇಂಡಿಯಾಗ್ ಬರ್ನಾಗ ಸರಿ ಇತ್ತೆರ್ ಅಕುಲು, ಓಕೆ, ಲೆತ್ತು ಪಾತೆರೊಂದಿತ್ತೆರ್, ಬರೊಂದಿತ್ತೆರ್, ಓಕೆ. ಬೊಕ ಸೆಕೆಂಡ್ ಟೈಮು ಯಾನ್ ಸೆಕೆಂಡ್ ಟೈಮ ತರ್ಡ್ ಟೈಮ ಬರ್ರ ಯಾನ್ ಇಲ್ಲೋಕೆಲು ಪೂರ ವಿನ್ನುನ ಉಪನಯನ ಪೂರ ಮಲ್ಪನಗ ಐಕ್ ಬೈದುಜೆರ್, ಲೆತ್ತುದಿತ್ತ ಬೈದುಜೆರ್. ಸೊ ಏನನ ಗೊತ್ತಿಜ್ಜಿ ದಾಯೆಗ್ ಅಕುಲು ಅಂಚ ಆತೆರ್ ಪಂದೊಂದು. ಕಾಸಾಯ್ ಬೊಕ ಜನಕುಲು ಚೇಂಜ್ ಆಪೆರ್ ಪನ್ಪೆರ್. ಬಟ್ ಬೇತೆ ಕಲ್ಡ ಕಾಸು ಆಪುಂಡು ಪಂಡದು ಜನಕುಲು ಚೇಂಜ್ ಆಪಿನ ಉಂದು. ಗೊತ್ತಿಜ್ಜಿ. ಎನ್ನ ಗರ್ಲ್ ಫ್ರೆಂಡ್ಸ್ ನಕುಲು ಪೂರ ಕೆಲವು ಜನ ಇತ್ತೆರ್, ಪೂರ ಪೋಯೆರ್, ಬುಡ್ದು ಪೋಯೆರ್. ಓಕೆ, ಊರು ಬರ್ನಗ ಓಕೆ ಸರಿ ಅವು ಪಂದೆನ್ನುವೆ. ಎನ್ನ ಪಿರವುಡು ಮರ ತೋಜುಂಡತೆ, ಅವು ಪೂರ ಒಂಥರ ಗಾಳಿದ ಮರ ಲೆಕ್ಕ ಉಂಡು. ಫುಲ್ ಗಾಳಿದ ಮರ ತಲಕ್ಕನೆ ಉಂಡು ತುಲೆಗೆ. ಒಂದು ಸಿಟಿ, ಒಂದು ಸಿಟಿ ಆಂಡಲ ಮುಲ್ಲ ಮರ ಗಿಡ ಪೂರ ನಡ್ದು ಶೋಕು ಪಾಶ್ ದೀಪೆರ್. ಸಿಗ್ನಲ್ ಉಂಬೆ ಸಿಗ್ನಲ್ ಇಡ ಉಂಬೆ ಟೆಂಪೋದ ಸೀದಾ ಬರೊಂದುಲ್ಲೆ. ಆಯನ ಒಂಜಿ ಉಂದು ತುಲೆ ನಮ ತೆಂಗನಕುಲು ಪಂದ್ ಎಂದೆನದಾದನತೆ ಉಂತಿಯೇ ಅವಳು ನಮ್ಮನ್ನು ತೂದು ಬೊಕ್ಕ ಉಂತಿಯೇ. 5 ಮಿನಿಟ್ ಉಂಡು ಟ್ರೈನ್ ಬರ್ರೆ. ಒಂಜಿ ಟ್ರೈನ್ ಪೋಂಡು, 5 ಮಿನಿಟ್ ಬರ್ಪುಂಡು ಟ್ರೈನ್. ಟ್ರೈನ್ ಯಾನ್ ಪೋವೊಂದುಲ್ಲೆ. ತುಕ್ಕ ನನ್ನದಲ್ಲ ಇನ್ಫಾರ್ಮೇಷನ್ ತಿಕ್ಕುಂಡ ತುಕ್ಕೆ. ಓಕೆನಾ? ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಆತ. ಮುಲ್ಪ ಒಂಜಿ ಮಲ್ಲ ಹಾಸ್ಪಿಟಲ್ ಉಂಡು. ಆ ಹಾಸ್ಪಿಟಲ್ ಸಾರೆ ಸೇಜಿಕ್ ಪಂದ್. ಅಲ್ಪ ಉಂಡು ಭಾರಿ ಮಲ್ಲ ಹಾಸ್ಪಿಟಲ್. ಮೂಲ್ತುಲೆಗೆ ಎಂಚಿನ ಮಲ್ದೇರ್ ಬಂದು ಸ್ಟೆಪ್ ಸ್ಟೆಪ್ ಮಲ್ದೇರ್. ಶೋಕ್ ಉಂಡತೆ, ಒಂಥರ ಸ್ಟೈಲ್ ತೋಜುಂಡು ಅಂಚ. What happen? ಅಂಚ ಪೊರ್ಂಚೋ ದಾದನ ಕೇಂಡ್ರೆ ಬತ್ತುಂಡು. ಉಂದು ಎಂಚಿನ ಗೊತ್ತುಂಡೆ, ಸಾರೆ ಜೇತಿಕ್ ಪಂದ್ ಹಾಸ್ಪಿಟಲ್ ಉಂಡು, ಬಾರಿ ಮಲ್ಲ ಹಾಸ್ಪಿಟಲ್. ಆ್ಯಕ್ಚುಲಿ ಯಾನ್ ಮಸ್ತ್ ಟೈಮ್ ವರ್ಕ್ ಮಲ್ದೆ ಮೂಲು. ಉಂದಾಂಡತೆ ಎಂಚಿನ ವಾರ್ ಸ್ಟಾರ್ಟ್ ಆಂಡತೆ, ಅದಾಗ ಪೂರ ಬಂದಾಂಡೋರ. ವಾರ್ ಸ್ಟಾರ್ಟ್ ಆಯ್ಸತಿಗ್ ಆದಾಗ ಯಾನ್ ಹಾಸ್ಪಿಟಲ್ಗೆ ವರ್ಕ್ ಬೈದಿನಿ. ಯಾನ್ ಬೇತೆ ಎವು ವರ್ಕ್ಗ್ಲ ಪೋತಿಜಿ, ಡೈಲಿ ಹಾಸ್ಪಿಟಲ್ಗೆ ಬರೊಂದಿತ್ತೆ, ನೈಟ್ ಡ್ಯೂಟಿ ಎಲ್ಲ. ಎನ್ನ ಮಗೆ ಕಾಣ್ ಎನ್ನ ಮಗೆ ಅವಳು ಟ್ರೈನ್ ಕುಲ್ನಾಗ ಕಾಲ್ ಮಲ್ಪೆ. ಆಂಡ ಪ್ರತಿ ಒಂಜಿ ಟ್ರೈನ್ ಸೆಕ್ಯೂರಿಟಿ ಕೊರ್ದಿತ್ತೆರ್. ಎಂಕುಲು ಟ್ರೈನ್ ಕುಲ್ಲಿ ಸಾತಿಗ್ ಎನ್ನ ಮಗೆ ಮೂಲು ಈ ಪ್ಲೇಸ್ ಜಾತದ ಕೂಡ ನಡ್ತಂಪೋದು ಹಾಸ್ಪಿಟಲ್ ಮುಟ್ಟನ ಮುಟ್ಟ ವಿಡಿಯೋ ಕಾಲ್ ಇತ್ತೆ. ಸೊ ಆತ್ ಕೇರ್ ಮಲ್ತೊಂದಿತ್ತೆ. ಏರ್ ನಿಕಲ ವಿಶ್ವಜಿತ್ ಆ್ಯಂಡ್ ಎಂಕುಲು ವಿಶ್ವ ಬಂದ್ ಲೆಪ್ಪುನು. ಬಲೆ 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 ಬಲೆ, ಟ್ರೈನ್ ಟ್ರೈನ್ ಬರ್ಪುಂಡು, ಟ್ರೈನ್ ಬರ್ಪುಂಡು. ಬರ್ಪುಜರಾ? ಓಕೆ, ಯಾನ್ ಪಿದಾಡು. ನಿಕುಲು ಬತ್ತುಜರಡಲ ಎಂಕ್ ಪೋಡಾಪುಂಡು ಅದೇ. ಐನಲ ನಿಕಲೆಡ ಪನೊಡು ಐನು ಗೊತ್ತುಂಡೆ ಕೋಡೆ ಪಂಚ್ ಮಲ್ದಿನೆಜ್ಜಿ, ಚೆಕಿಂಗ್ ಮಲ್ಪುನ ಬೈ. ಯಾಂಚಿನ ವಿಡಿಯೋ ಮಲ್ತ ಮಲ್ತ ಪೋದು ಮನಿ ಮಂದೆ ಕುಲ್ತೀನಿ ಸೀಟ್. ಬೊಕ ಪಂಡೆ, ಸಾರಿ, ಯಾಂಕ್ ಮದತ್ ಪೋದಿತ್ತುಂಡು, ಯಾನ್ ಲಾಸ್ಟ್ ಸ್ಟಾಪ್ ಮಿತ್ತು ಬತ್ತಿ ಪಂಡೆ. ಕೆಲವರು ಮೋರೆ ತೂದು ಓಕೆ ಪನ್ಪೆರ್, ತೊಂದರೆ ಇಜ್ಜಿ. ಕೆಲವರು ಉಂದಿಪ್ಪುಂಡು ಅಂತ ಏರ್ಗು ಎಂಚಿನ ಗೊತ್ತುಂಡೆ. ಕೆಲವೊಂಜಿ ಸರಿ ಮೋನೆ ಸರಿ ಇಪ್ಪಂದಿನ ಕೆಲವರು ಬರ್ಪೆರ್. ಅಕುಲು ಅಂತೂ ಫೈನ್ ಪಾಡ್ವೆರ್. ದೇವರೇ, ಆ ಟ್ರೈನ್ ಒಂಜಿ ಎಂಚಿನ ಜನ ಮಾರ್ರೆ. ಯಾಪತ್ತುಂಡಲ ಟ್ರೈನ್ ಸಖತ್ ಜನ ಇರ್ಪೆರ್, ಕಂಡಮಟೆ ಜನ. ಒಂದು ತುಲೆಗೆ ಟ್ರೈನ್ the track ಡೆ ಸೈಕಲ್ ಇಡ್ಲ ಪೋಪಿನಿ. ಟ್ರೈನ್ ಉಂಟು ಮಾರಾಯ, ಒಂತೆ ಮೆಲ್ಲ ಪೋಲ ಪೊಕ್ಕಡನ್ಲ. ಜೀವಗ್ ಮಸ್ತ್ ಬೆಲೆ ಉಂಡು ಅತೆ ಫ್ರೆಂಡ್ಸ್. ಅಂಚ ಪೂರ ಮಲ್ಪರೆಗೆ ಆಪುಂಡ. ಇಂಚ ಉಂತೋಡು ನಮ್ಮ ಸಿಗ್ನಲ್ ಪೂರ ಬರ್ನಾಗ. ತುಲೆ, ಆ ಸೈಕಲ್ನ ಪೂರ ಪತ್ತೊಂದು ಆ ಟ್ರೈನ್ the track ಪೂರ ಪೋವೊಂದು. ಜೀವಕ್ಕೆ ಬೆಲೆ ಇದೆ. ಚಳಿ ಚಳಿ ಚಳಿ. ಬಸ್ಸುತ್ತೆ ಉಂತದೆ. ವಾ ಬರ್ಸ ಮಾರ್ರೆ. ಯಾನ್ ಎಂಚ ತೋಜೆ? ಯಾನ್ ನಟ್ಟಿ ನಟ್ರೆ ಪೋಯ್ಲೆಕ್ಕ ತೋಜಿದ್ದೇನೆ. ಅವು ದುಂಬುದ ಒಂಜಿ ಕಾಲಡ್ ಅವಿನ ಕೊರಂಬು ಕೊರಂಪಾಡೊಂದು ಪೋಂದಿತ್ತೆರದ್ದ. ಅಂಚ ಯಾನ್ಲ ಉಂದೆಟ್ ಕೊರಂಬು ಪಡಿಲೆಕ್ಕ ತೋಜಿಜೆನ. ಯಬ್ಬ, ಎಂಚಿನ ಬರ್ಸ ಏನು, ಪೂರಾ ನೀರು ನೀರು. ಸರಿ, ಯಾನ್ ಇನಿತ ವಿಡಿಯೋ ನೀಡಗೆ ಎಂಡ್ ಮಲ್ತೊಂದುಲ್ಲೆ. ಎಲ್ಲ ದಾದಾಂಡ ಸ್ಪೆಷಲ್ ಬರ್ಕೊಂಡು ಪ್ಲೀಸ್ ಮಾತೆಲ್ಲ ವಾಚ್ ಮಲ್ಪಲೆ. ಅಂಚೆನೆ ಏರು ಪೂರ ವಾಚ್ ಮಲ್ಪರೆ ಎನ್ನ ವಿಡಿಯೋನು ಲೈಕ್ ಕೊರ್ದು ಸಬ್ಸ್ಕ್ರೈಬ್ ಮಲ್ತಿದ್ದು. ಶೇರ್ ಮಾಡ್ತದೆ ನಿಕಲ್ನ ಫ್ರೆಂಡ್ಸ್. ನಮ್ಮ ತುಳು ಒರಿಯೋಡು, ತುಳು ಭಾಷೆ, ತುಳು ಅಪ್ಪೆ ಭಾಷೆ ಒರಿಯೋಡು. ಸೊ ತುಳು ಏರ್ಲ ಮದಪರೆ ಬಲ್ಲಿ, ಊರನ್ನೇ ಹೊರ್ಬಾಡ ನಮ್ಮ ತುಳು ಭಾಷೆ. Thank you, bye.